Hello, welcome back to Mister Kumbra channel. ಕಾಂಡೆ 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 ಇನಿ ಬರ್ಸ, ಫುಲ್ ಬರ್ಸ. ಇನಿ ಫೋಟೋ ಶೂಟ್ಗೆ ಬಿದಾರ್ದೆ ಮಾರ ಎಂಕ್ಲು. ಇನಿ ವೆಡ್ಡಿಂಗ್ ಕಟ್ಟಿಲ್ಗೆ ಬಿದಾಡ್ನೆ. ಅಂಚ ಯಾನ್ ಪುತ್ತೂರು ತೀರೆ ಮಟ್ಟ ಬತ್ತೆ. ವರ್ಷ ಎಡ್ಡೆ ವರ್ಷ ಇತ್ತೆಲ್ಲ ಬರೋನುಂಡು. ಫ್ರೆಂಡ್ ಆಗ್ಲು ಬರೋನುಲ್ಲೇರು. ಇತ್ತೆ ರನ್ನಿಗೆ ಕಾರ್ಡ್ ಬರೋನುಲ್ಲೇರಿಗೆ. ಅಂಚಾಗ್ಲಿ ಕಾತವಲ್ಲೆ. ಫುಲ್ ಐಟಮ್, ಬ್ಯಾಗ್ ಪೂರ ಉಂಡಿತ್ತೆ. ಪರಿಚಯ ಮಲ್ಪಗ ಪಾತೆರ್ಗ. ಇಂಚೆ ಬರಕಾತೆ. ಇನ್ನೊಂಜಿ ಬರ್ಸ ಬರ್ರ ಬಲ್ಲಿ ನಿತ್ತುಂಡು. ಸೊ ದಾದಮ್ನ ಫುಲ್ ಕತ್ತಲೆ ಕತ್ತಲೆ. ಕಾಂಡೆ 5 ಗಂಟೆ ಒಂದು ಬತ್ತುಂಡು. ವೆಯ್ಟಿಂಗ್ ಮಲ್ತವಲ್ಲೆ, ಬರೋನುಲ್ಲೇ ಬಂಡಿರು. ದೂರ ಎತ್ತಿರ್ನು ಗೊತ್ತುಚಿ. ಹಾಯ್ they Dheeraj video ಪಂಡ ನಂದಿರಿ ಜೊತೆ ಇತ್ತೆ ಎತ್ತನ ಆಗ್ಲಿ. ನಾನು ಇತ್ತೆ ಪೋನಲ್ಲ. ಇದು ಬರ್ಸದ ಹಸಿನು ಬರ್ಸ ಬರೋದೇನು ಜನ ಪಿರಿಯಡ್ ಕೂಡ ಇಲ್ಲ. ಹೇಗೆ ತುಳು, ಮಲಯಾಳ, ಕನ್ನಡ ಜೊತೆ ಕಟೀಲು ಪೋನುಲ್ಲ. ಏನ ನಿದ್ರೆ ಆತನ? 5 ಗಂಟೆ ಬರ್ಬೇ ಅಂತ ಐನೇ ಕಾಲ ಆತನ. Sharp time, okay. ಚರಣ ನಿದ್ರೆ ಎಲ್ಲ ಬಿಡ್ತಿದ್ದೆ. ನಿದ್ರೆ ಎಲ್ಲ ಬಿಡ್ತಿದ್ದ. ಅಂಚಿತೆ ಪೋನುಲ್ಲ. ದಾದ ಪಂಡ ಬಡಲಾಪು ಲೈಟ್ ಅದು. ಧೀರಾಜಿ ಬಡ ಮನಸ್ಸು ಸ್ವಾಮಿ ಅಪ್ಪೆ ಬಾನೇರಿಗೆ ಎತ್ತಿ. ನಾನು ರನ್ನಿಂಗ್ ಪೋನುಂಡು. ಪೋಯ್ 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 ಬರ್ತದೆ ಶೂಟ್ ಅದು. ಶೂಟಿಂಗ್ ಮುಗಿದು ನಾನಾಯ್ತು. ನೆಕ್ಸ್ಟ್ ಮುಲ್ಪ ದಾರೆ ಪೂರ ಆತಜಿ ಆಯ್ ಬೊಕ್ಕ ಬಿದ್ದದು. ಶೂಟ್ ನಾನು ಕುಂಬ್ರ ಹೋಗ್ನು ಹಾಲ್ಗೆ. ಧೀರಾಜ್ ರೆಡಿ ಅದ. ಎಂಚ, ಖುಷಿ ಅಣ್ಣ? ಅಡಿ ಬಲ್ಲಿ. ಸರಿ, ಬಾಯ್. ನೆಕ್ಸ್ಟ್ ಅಂಡ್ ಈಟಿಂಗ್ ಟೈಮ್ ಮುಕ್ಕೊಂದಿಲ್ಲ. ಇಡ್ಲಿ ಚಾ ಬರ್ತದೆ. ನಾ ಬಿದಾಡ್ನಿ ರೆಕಾರ್ಡ್ ಆಗುಂಡು. ಸರಿ, ಬಾಯ್ ಬಾಯ್ ಕಟೀಲ್. ಹಾಂ, ಎಂಕ್ಲು ಪಿದಾಡಿ. ನಾನು ಕುಂಬ್ರ ಎನ್ನ ಗಾಡಿ ಮೆಲ್ಕಾರ್ಡ್ ಉಂಡು. ಅಲ್ಪರ್ದು ನನ್ನ ಗೊತ್ತುಜಿ. ಇಂಚಿನ ಬರ್ಸ ಇದೆ. ಎಡ್ಡೆ ವರ್ಷದ ಧೀರಾಜಿ ಇಂಕರ ಮಜಾ ಎಂಜಾಯ್ ಮಾಡ್ದ. ಎಂಜಾಯ್. ಫೈರ್, ನಾನು ಫುಲ್ ಫೈರ್. ನಾನೈತೆ ಎಂಗ್ಲ ಕುಂಬ್ರ ಕುಂಬ್ರ ಅಬ್ರಾಡ್ ಆಡಿಟೋರಿಯಂ ಹೋಗ್ನಿ. ಸೊ ಕಟೀಲ್ದಾರ್ದು ಇತ್ತೆ ಕುಂಬ್ರ ಬೈದ ಕುಂಬ್ರ ಅಬ್ರಾಡ್ ಆಲ್ಗು. ಸೊ ನಟಿಗೆ ಅಭಿಲ. ಸೊ ಇನ್ನು ಯಾರು ಬರ್ಪೆ ಅಂದೆ ಕೊಂಚ ಆರ್ಲೆ ತಗೋ. ಪ್ರೋಗ್ರಾಮ್ ಸ್ಟಾರ್ಟ್ ಅಪ್ ನೈಟ್. See you next, bye. ಅಂಚೆ ಸಂದೇಶನ ಮದ್ಮೆ ಅಂಡ್ ಒಳ್ಳೆಯದು. ಮದ್ಮೆ ಖುಷಿ ಅಣ್ಣ, ಖುಷಿ ಅಣ್ಣ. Bye. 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 Bye bye. Bye bye. Thank you, bye.